ఏ మోడ పూపింతలే ఫాస్ట్ బారి ఎక్స్ప్రెస్ పోయిలాగా పోందుండు ಏನಮ್ಮೆ ಒಂಜಿ ಮೇಕೊಲ್ಲಿ ಕಟೀಲು ಬರೆಗು ಮೀದಾಂಡು ತರೆನುಂಗ ಒಂದಿಲ್ಲ ಕರೆಂಟ್ ಇಜ್ಜಿ ಮುಳ್ಳು ದುಂಬುಡು ಒಂದು ತರೆನುಂಗ ಒಂದಿಲ್ಲ ಈ ಬರ್ಪನ ಆಲ್ವಾರ್ ಪೂಜೆರು ಮೋಲ್ ಬರ್ಪೋಳು ಮೊಲ್ಲಾತಲು ಬಿದವ್ರದ್ದು ಅಲೆಗೆಲ್ಲ ಪೂಜೆ ಉಂಡು ನಂಚ ಅದು ಎಲ್ಲೆಲ್ಲ ತಗೋಪಿ ಬಂದು ಎಂಕತ್ತೆ ತರೆ ನುಂಗುದು ಆಯ್ಬೇಕ ಗಂಟೆ 10 ಗಂಟೆ ತರೆ ನುಂಗುದು ಆವಂದು ನುಂಗೋರೆ ಚಿಗಮ್ಮನ ಆತುಜಿ ಬಿದ್ದಾರ್ದು ಅಂಚ ಅದು ಏನೊಂದು ಒಂದಿನಿ ದುಂಬುಡು ಒಂಚೂರು ನಾನು ಐತೆ ಡ್ರೆಸ್ ಕೂಡ ಪಾಡ್ದು ಬಿದ್ದಾರ್ದೆ ಬೆಕ್ಕ ಬೊಕ್ಕ ಪೋಪಿನ್ ಬಿದ್ದಾರ್ದು ಪೋಪಿನ್ ನಾನು ಆಂಟಿ ಬೈಜ್ಜರ ಐ ಕುಂತುದೀನಿ ಆಂಟಿನೇ ಇಲ್ಲ ಅವ್ರು ಬಂದ್ಬಿಟ್ಟು ಒಂದು ತರೆ ನುಂಗಾಡು ಬಂದು ಅವೇಡು ಬೊಕ್ಕ ಬಿದ್ದಾಡೊಂದು ಪೋಪಿನ್ ಸೀದಾ ಒಂದು ಲಾಗ್ 2 ದಿನ ಅಪ್ಪುಂಡು 2 ದಿನ ಕಂಟಿನ್ಯೂ ಅಲ್ಪೇನೆ ಎಲ್ಲ ಪೂಜೆದೆಲ್ಲ ಪೂಲೆಲ್ಲ ವಾಶ್ ಮಲ್ಪುಲೇವೆ ಏನು ಬೋಡು ಕಟೀಲು ಒನಸುಂಟು ಪಾರ್ಸಲ್ ಬರ್ತೀರ ಅದೇ ಏನು ಎಲ್ಲ ಉಂಟು ಎಲ್ಲ ಪೂಜೆದಲ್ಲಿ ಒನಸುಂಟು ఇప్పుడు రిక్షాడు కటీలు పోదుಲ್ಲ ఇంకులు ರಿಕ್ಷಾ ಬಂದಾಗ ಒಂಚೂರು ಲೇಟ್ ಆನ್ ಅಂಚ ಅದು ಕಾತುದು ಎಂಟು ರಿಕ್ಷಾ ಬತ್ತದು ಕಟೀಲಿಗೆ ಬತ್ತದ ಮುಖ್ಯ ಐತೆ ಅಲ್ಪ ಜನ ಉಳ್ಳೇರ ಜನ ಗೊತ್ತಿಜ್ಜಿ ಮನ ಸುಮಾರು ಕೆಲವರ ರಶ್ ಉಪ್ಪುಂಡು ಇದು ಆಟಿ ಅಂಚ ಅದು ಒಂಥ ಜನ ಆಟಿರುವಂಥ ಕಂದು ಕಮ್ಮಿ ಜನ ಉಂಟು ಇಂಕ್ಲಿತೆ ಚಪ್ಪಲ್ ಪುರ ಗೀದು ಉಲಾಯಿ ದೇವರನ್ನ ದರ್ಶನ ಪುರ ಮಲ್ತದು ಬೊಕ್ಕ ತುಪ್ಪೆ ಹಿಟ್ಲಿಗೆ ಏನೋ ಪುರ ಹಾಕೊಂಡು ಉಲಾಯಿ ದಾದ ಪುರ ಒಂದೊಂದು ಪುರ ತೂತು ಗಂಟೆಗಳು ಬಂದ 10 ಗಂಟೆ ಕಾಲ್ಕಂ 12 ಆಗ್ತದೆ ಒನಸ್ಗೆ ರೆಡಿ ಆಗ್ತದೆ ಭಕ್ತಿ ಆದಿಗಳು ಒನಸ್ ಮಲ್ಪೋಲೆ ಒಂದು ಅನಸ್ ಕೊಂಡ್ಲೇರು ಎಂಕ್ಲಿಕ್ಕೆ ಉಲಾಯಿ ಪೋಪಿನಿ ಮನೆಗೆ ಒನಸ್ ಬೇಗನೆ ಸ್ಟಾರ್ಟ್ ಆಗ್ತದೆ ದುಂಬುದೆಲ್ಲ ದುಂಬು ಕಾತುಗಳ ಲೆಕ್ಕ ಐತಿ ಇತ್ತೆ ಏಪ ಬರ್ತದಲ್ಲ ಒಂದು 11 ಗಂಟೆ ಬೊಕ್ಕ ಬರ್ತಂದ್ರೆ ಒನಸ್ ಸ್ಟಾರ್ಟ್ ಆಪುಣ ಆಂಡಲ 10 ಗಂಟೆ ರಶ್ ಉಪ್ಪುಂಡು ಇತ್ತೆ ಎಂಕ್ಲು ಉಲಾಯಿ ದೇವೇರ್ನ ದರ್ಶನ ಮಲ್ಪಗ ಪೋಯಿ ಉಲಾಯಿ ಸಾಧಾರಣ ಜನ ಇತ್ತೇರು ಆಂಡಲ ಪೂರ ಒನಸ್ತಡೆ ಪೋಯರು ಅಂಚದು ಇಜ್ಜಿಂಡ ಒನಸ್ ರೆಡಿ ಆತಿಚ್ಚಿರ ಮಸ್ತ್ ಜನ ಇತ್ತು ಸಭೆನ ಇತ್ತಂದು ಆಂಡಲ ಇದು ಪೂರ ಅರ್ಧ ವರ್ಷ ಜನ ಒನಸ್ ಹೋಗ್ತೀರು ನನ್ನ ದೇವರಾಗ ಕೈ ಮುಗಿದೆ ಎಂಕಲ ನನ್ನ ಒನಸ್ ಮಲ್ತದು ಅವಿಡ್ದು ದೊಕ್ಕ ಇಲ್ಲ ಬೋತೀನಿ ಒಂದು ಎಂಚಿನ ಪಂಡ ಎಲ್ಲದ ಪಾವಂಜದ ಪೂಜೆದ ಪಂಪೈತೆ ಆ ಉಲ ಎಟ್ಟೆ ಕಂಟಿನ್ಯೂ ಅಲ್ಪೆ ಮಾತೆಲ್ಲ ಸಪೋರ್ಟ್ ಮಾಡ್ತಿಲ್ಲ ಚಾನಲ್ಗೆ ಗಣಪತಿ ದೇವರನ್ನ ಕೈ ಅಡ್ಡ ಬುರುಂದು ಬೆಳೆದು ಬೊಕ್ಕ ಮೂಲು ತೀರ್ಥ ಪ್ರಸಾದಕ್ಕೆ ತಂದು ಬೊಕ್ಕ ಪೋಪಿನಿ ನಾನು ಎಂಕಲು ಒನಸ್ ಮಲ್ತು ನಾನು ಪೋಪಿನಿ
ಅಂಡ್ ಎಂಕ್ಲು ಒನಸ್ತಡೆ ಬತ್ತ ಒನಸ್ತಡೆ ಬನ್ನ ನಾಗನ ದೇವನ ಗುಂಡಂಡ ಈ ಕೈ ಮುಗಿದು ಇತ್ತೆ ನನ್ನ ಒನಸು ಪೋಪ ಎಂಕ್ಲು ಒನಸು ಪೋನ ಮಸ್ತ್ ನೀರ್ದನೇ ಸೌಂಡ್ ಬರೋಂದಿತ್ತಂದು ತುದಿಯತ್ತ ನಂದಿನಿ ಮುದಿತ್ತನೇ ಸೌಂಡ್ ಭಾರಿ ಸೌಂಡ್ ಬರುವಂತ ಅಂಚಾದ ವೀಡಿಯೋದ ಇತ್ತು ದೆಪ್ಪ ನಾವು ಪಾತೆರ ಅನ್ಸುತ್ತೆ ಎತ್ತನೇ ಸೌಂಡ್ ಅಂಚಾದ ವಾಯ್ಸ್ ಇದು ಮಾಡ್ತೀನಿ ನಾನು ವಾಯ್ಸ್ ರೆಕಾರ್ಡ್ ಮಾಡ್ತೀನಿ ನಾನು ಒನಸ್ತಲು 4 ಜನ ಇದ್ದರು ಪೂರ ಒನಸಿಗಿತ್ತೆ 2-3 ಸತಿ ಯಾವುದು ಪೋತಿರು ಒನಸಿಗೆ ಒನಸ್ ಬತ್ತಂತಿಲ್ಲ ಐತೆ ಪ್ಲೇಟ್ ಬತ್ತ ನಾನು ರಪ್ಪ ಒನಸ್ ಬಲ ಸುಂದರ್ತೀರು ಸಿಂಪಲ್ ಒನಸ್ ಅಂಡಲ್ಲ ನೀರು ಸಾರು ಅಂಡಲ್ಲ ಕಟೀಲ್ದ ಒನಸು ಭಾರಿ ಶೋಕದ ಒನಸು ಪಂಡ್ರೆನೆಂಚಿ ತೂವರೆ ನೀರು ಸಾರದೆಲ್ಲ ಕಪ್ಪು ಸಾರು ಕೊಂಚ ಇವತ್ತು ಟೇಸ್ಟ್ ಬಂದ ಒಬ್ಬ ಎರೆಗ್ಲ ಮಲ್ಪರ್ಲ ಹಾಕಿಜವು ಅಂತ ಒನಸು ಭಾರಿ ಶೋಕ ಆತೆ ಕಂಡ್ರೆ ಹಾಕಿಜಿ ಸಾರು ಶೋಕದ ಒನಸು ಇದ್ದೆ ಮುಪ್ಪಾಡೋದಿಲ್ಲ ಮುಪ್ಪದಾಯ್ಬೇಕು ಸಾರು ಕೊದ್ದಿಲ್ ಪೂರ ಹಾಕೊಂಡು ಕಾಲೆ ಹಾಕೊಂಡು ಪಾಯಸ ಹಾಕೊಂಡು ಪೂರ ಐತೆ ಅಂದರೆ ಒನಸು ಮಲ್ತೊಂದು ಬೊಕ್ಕ ದಿಕ್ವೇನು ಎಂಗಲ್ಲ ಒನಸ್ ಪೂರ ಮಲ್ತಾದಿತ್ತೆ ನಾನು ಇಲ್ಲ ಪರೆಗಂದು ಪೋಪಿನಿ ನಾನು ರಿಕ್ಷಾಡು ಇಲ್ಲ ಪೋಪಿನಿ ಇಲ್ಲ ಪೋದು ಮುಡುದಿಲ್ಲ ಅಂಡಿಂಕುಲು ಅದು ಸಾಕಾಂಡು ಮಸ್ತ್ ಸಾಕಾಂಡು ಇಂಚದ್ದು ಮೋಡ ಭಾರಿ ಬಲ್ತೊಂದುಂಡು ಬಸ್ಸ ಬರ್ರೆಗಿತ್ತೆ ಮುಗ್ಗಲ್ ತಿಲ್ಲ ಇಂಚಿ ಪೋಪಿನಲ್ಲ ಅಲ್ಲ ಅವಲ್ತಿಲ್ಲ ಪೋಪಿನಿ ಅಲ್ಪ ಮುಗಲಾಂಡು ತಿಲೆ ಅಲ್ಪ ಮುಗಲಾಂಡು ಒಂತದೆ ಎಟೈತೆ ಫಾಸ್ಟ್ ಹೋಗುಂಡು ಭಾರಿ ಮುಗಲ್ ಅಂದು ಕಟೀಲು ಪೂರ ಪೋದ್ ಬತ್ತದಾಯ್ಬಕ್ಕ ನಾನು ಬಯ್ಯ ಕೈಪು ಗೆಟ್ಟಿ ಪೂರ ಮಲ್ತದ ಬತ್ತದ ಇತ್ತೆ ಕುಳ್ನಿತ್ತೆ ಇತ್ತೆ ಕುಳ್ನಿತ್ತು ನಾ ಬರ್ಸ ಮುಗಾಲ ಆತನು ಕೊಂಟು ಪೂರ ಅರ್ಧ ಬಾರ್ದೆ ಪಂಡ ಪುರ್ಸೋತಿತ್ತು ಜಿ ಕಾಂಡೆ ಪೂರ ಕುಂಟ ಅರ್ಧ ಬಾರ್ದೆ ಕುಂಟು ನೀರ್ಜಿ ಪೂರ ಜೈದು ನಿತ್ತೆ ನಾನು ಉಳಾಯ್ ಪಡೋಡು ದಾಯಪಂಡ ಬರ್ಸ ಮುಗಾಲ ಆತನು ಏ ಮನು ಅದೇ ಕುಂಟದೆ ತೊಂದಪ್ಪುದೆ ಮನು ಇತ್ತೆ ನಾನು ಎಲ್ಲ ಕಾಂಡದ ಕಟೀಲ್ ಸಾರಿ ಪೂಜೆ ಪಾವಂಜೆ ಪೂಜೆ ಹೊರಗೆ ಅಲ್ತ ವ್ಲಾಗ್ ಮಲ್ಪ ನಾನು ಇನಿಕ್ಕು ಬಾಯ್ ಮಾತಾಡಿಲ್ಲ ಎಲ್ಲ ತಿಕ್ವೆ ಟಾಟಾ ಬಾಯ್ ಗುಡ್ ನೈಟ್ ಮನ ಬಾಯ್ ಮನ ಸತ್ತು ಟೇಕ್ ಕೇರ್ ಗುಡ್ ನೈಟ್ ಮನ ಗುಡ್ ನೈಟ್ see you bye bye subscribe malpule bana subscribe malpule bye battuna current kaande bodittu itte battunge bye tomorrow hi good morning welcome the channel ini kaande 5 ಗಂಟೆಲ್ಲ
5 ಗಂಟೆಲ್ಲ ಆಗಿದೆ 7 ಗಂಟೆಗೆ ಪೋದಾವಡ್ ಮುಂತು 2 ಗಂಟೆಗೆ ಅವಳು ಉಪ್ಪುಡು ಅಂದು ಬಂತೀರು ಅಂಚದೆ ನಾನು 6 ಗಂಟೆಲ್ಲ ಆತಿಸಲಿ ಆಜಕ್ಕೆ ನಾನು 5 ನಿಮಿಷ ಮೀದು ಪೂರ ಆತೀನಿ ನಾನು ಜೋಕ್ಲೇನು ಲಕ್ಕಾದು ಜೋಕ್ಲೇನು ಮೀಪಾದು ಪಿದಾರ್ದು ಪೂರ ಪೋನಾಗ ಮುಂತು 7 ಕಾಲ ಅವು ಗಂಟೆ ಅಡೆ ಪೋನಾಗ ಒಂಜಿ 20 ನಿಮಿಷದ ತಾಜಿಲ್ಲ ಆತೆ ಪೋರೇದು 2 ಗಂಟೆದಲ್ಲೇ ಅವಳು ಉಪ್ಪುಡು ಬಂತೀರು ಭಟ್ರು ಅಂಚಾದು ಈತೆ ನಾನು ಇಂಕ ಜೋಕ್ಲೇನು ಲಕ್ಕಾದು ನಾನು ಯಾಕಲೆ ನೀವು ಬ್ರಷ್ ಪೂರ ಆದು ಮೀಪಾದ ಅನ್ನಕ ಸುಮಾರು ಕೊಡ್ತಾಕೊಂಡು ಅಂಚದೆ ನಾನು ಹಿಂಗೆ ಜೋಕ್ಲೇನು ಲಕ್ಕಾದ್ನಾಗ ನಾನು ಮೀಪಾವೆ ಬೊಕ್ಕದ ತೋಜ ಒಂದು ಪೊಪ್ಪಿನಿಕ್ಲಿ ಲಕ್ಕರ್ನೇಕೇನೊಂದು ಇಜ್ಜಿರು ಈ ಥರ ತಾರಾಯಿ ಕಲೆಯರೆಂಡು ಅವು ಕಿದೇಟುಂಡು ಕತ್ತಲೆಂಡು ತುಳಿ ಫುಲ್ ಕತ್ತಲೆಂಡು ಪೂರ್ತಿ ತಾರಾಯಿ ಕಲೆದು ಕನ್ನತ್ತೆ ಒಂದಿಂಚ ರೆಡಿ ಮಲ್ಪೆ ಬೊಕ್ಕ ಮದತ್ತು ಪೊಂಡಲ್ಲ ಹಾಕೋದು ಇಂಕ ಅವು ನೆನೆಪಿತ್ತು ಜನ ಚಿಕ್ಕಮ್ಮ ನೆನಪು ಅಂತೀನಿ ಇದು ತಾರಾಯಿ ರದ್ದು ಕಲೆದು ಕನ್ನತ್ತೆ ಕುದಿ ನಿಕ್ಕ ಶಾಲೆ ರೆಡ್ ತಾರಾಯಿ ಕಲೆ ಕಂತೀಯ ತುಲೆ ರೆಡ್ ಇಡೀ ರೆಡ್ ಕಲೆ ದೀತಿನ ಮೀಪ ಒಂಜುಂಟು ನಾನು ಮೀಪಾರಿಗೆ ಬರದಿ ಇಲ್ಲದಿ ಬಾ ಪಿದಾರ್ಥ ಪೂರ ನನ್ನ ದೇವಸ್ಥಾನ ಪೋಪಿ ನಾನು ಅಲ್ತ ವೀಡಿಯೋ ಮಲ್ಪೆ ಅಂದರೆ ಲೇಟ್ ಆನೆಗ್ಲೆ ಮಸ್ತ್ ದೂರ ಪೋಪಿನದ ಪಿದಾರ್ಥ ಆಂಡು ಲೇಟ್ ಆಂಡು ರಿಕ್ಷಾ ಬರೋದು ಪಾಪು ರಿಕ್ಷಾ ಬತ್ತು ನಾನು ಅರ್ಧ ಗಂಟೆ ಪಾತೆರಂಡು ತುಲ ಜೋಕುಂಡು ಪೋಯ್ ಬರ್ಪವಾ ಚಪ್ಪಲ ಬೆಲೆ ಬೆಲೆ ಎಂಕುಲು ಪಾವಂಜೆ ದೇವಸ್ಥಾನ ಬತ್ತ ಪಂಡ ಆವೇಡ್ ದುಂಬೆ ಎಂಕುಲು ಬುಕ್ ಮಲ್ತಿತ್ತ ಏರೆಗ್ಲ ಫೋನ್ ನಂಬರ್ ಇತ್ತು ಅಕ್ಲು ಬುಕ್ ಮಲ್ಪೊಲಿ ಪಂಡ 2-3 ಸತಿ ಅಕ್ಲು ಕೇನ್ವೆರು ಕೂಡ ಕಾಲ್ ಮಲ್ತದಾಡು ಮೆಸೇಜ್ ಮಲ್ತು ವಾಟ್ಸಪ್ ಮೆಸೇಜ್ ಮಲ್ತದಾಡು ಕನ್ಫರ್ಮೇಷನ್ ಕರೆಕ್ಟ್ ಅನಿಕ್ಲು ಪೂಜೆ ಕೊರ್ಪಿನ ಬರ್ಪಾರ ಅಂಚ ಪೂರ ಕೇನ್ವೆರು ಅಕ್ಲು ಪಂಡ ಅಕ್ಲು ರೆಡಿ ಮಲ್ತು ಪುಡತೆ ಒಂಜಿ ವೇಳೆ ಬರ್ಪುಜಿ ಬಂದು ಬರ್ತ್ ಜೆರ್ಡ ಪಂದ ಅಕ್ಲು ರೆಡಿ ಮಲ್ತೇನೆ ವೇಸ್ಟ್ ಆಪುಂಡ ಅದಕ್ಕೋಸ್ಕರ ಮೂಲು ಏನಪ್ಪಂಡ ಮೂಲು ಪೂಜೆ ಬಂದ ಮೂಲು ಕಮ್ಮಿ ಇಡಾಪುಂಡು ಒಂದು ಮಲ್ಲ ಒಂದು ಯಾಗದನೆ ಶಾಲೆ ಒಂದು ಪೂಜೆ ಪೂರ ಮಲ್ಪುಂಡ ಗೊತ್ತಿಪ್ಪುಂಡು ಒಂದು ಸುಬ್ರಹ್ಮಣ್ಯ ದೇವಸ್ಥಾನ ಅವೇಡ್ ಪಕ್ಕ ಪೂರ ದೇವರೆಲ್ಲ ಒಳ್ಳೆಯರು ಈಶ್ವರ ದೇವರು ಒಳ್ಳೆಯರು ಪೂರ ಒಳ್ಳೆಯರು ಈ ತೆಂಕುಲು ಕೊಡಿ ಮರಕ್ಕೆ ರಡ್ಡು ತಾರಾಯಿ ದೀವದು ಸುತ್ತು ಬಾರೆ ಬಂದಿರ ಅಂಚದು ಉಲಾಯ್ಪೋರೆ ಇಜ್ಜಿ ಫಸ್ಟ್ ಪೂಜೆ ಆಯ ಬೊಕ್ಕ ಉಲಾಯ್ಪೋರೆ ಅವೇಡ್ ದುಂಪಿ ತುಲೆ ಸುಮಾರು ಜನ ದೀತೀರು ಎಂಕಲೆಗ್ಲ ರಡ್ಡು ತಾರಾಯಿ ಕೊರ್ದಿತ್ತೇರು ಒಂದು ತೆಪ್ಪುದ ಅವೇನು ಕೊಡಿ ಮರಕ್ಕೆ ದೀದು ಸುತ್ತು ಬತ್ತದು ಅವೇಡ್ದಕ್ಕ ದೇವಸ್ಥಾನ ಪೂಜೆ ಸೀದಾ ಇಡೇ ಬಲೆ ಪೂಜೆ ಒಂದು ಹೋಮ ಪೂಜೆ ಜಾತಕದ ಪೂಜೆ ಮಲ್ತದ ಆಯ ಬೊಕ್ಕ ಉಲಾಯ್ ಪೋಲೆ ಪಂತೀರು ಅಂಚಾದ ಎಂಕುಲು ಕೊಡಿ ಮರಕ್ಕೆ ತಾರ ಇದ್ದಿದ್ದು ಸುತ್ತು ಬತ್ತದ ಅಡ್ಡ ಬುರ್ರೆ ಇಡೆ ಬೈದ ಎಂಕುಲು ಏನಪ್ಪ ಮೂಲು ಪೂಜೆ ಒಂದೇ ಪುಂಡು ಎಂಕುಲು ಬರೋಡ್ಡನೆ ಎಂಕುಲು ಇಡೆ ಬನ್ನಾಗ 8-10 ಆತಿರು 2-10 ಆದಿತ್ತು ಅವೇಡ್ ದುಂಬೆ ಸುಮಾರು ಜನ ಪೂಜೆ ಆದು ಪೋತೀರಕ್ಲು ತುಲೆ ಎಂಕಲ್ನ ದುಂಬುಡ್ದು ಕುಲ್ದಿನಕ್ಲ ಪೂಜೆ ಅಕಲ್ನ ಮುಗಿಯ ಬರ್ತಂಡು ಎಂಕಲ್ನ ತುಲೆ ಮೂಲು ಚುಂಬುಡು ಪೂರ ಕುಂಟು ಅವ್ದು ಪೂರ ದೀತೇರು ದೇವರಿಗೆ ಒಂದಿದ್ದೆ ಎಂಕಲ್ನ ನಾನು ಸ್ಟಾರ್ಟ್ ಆಪುಂಡು ಪೂಜೆ ಜೋಕುಲ್ನ ಪೂಜೆ ಅಂಚ ಜೋಕುಲ್ನ ಜಾತ ಕುಡಿತೀನಿ ಪೂಜೆ ಉಂಡು ಮೂಲು ಮಂತ್ರ ಸುಮಾರು ಕಮ್ಮಿ ಅಂಚದು ಪೂಜೆ ಪೂರ ಆಯ್ ಬೊಕ್ಕ ತುಲೆ ಮೂಲ ಯಾಗದೆಲ್ಲ ಕಮಲ್ಪೇರು ಐಕ್ ಜೋಕ್ಲ ಏರ್ನ ಪೂಜೆ ಐಟ್ ಪೂರ ಸುಮಾರು ಬಗೆ ಪೂರ ಬುಟ್ರೆ ಪನ್ಪೇರು ನಮಕ್ ಕುಂಟು ಪರಂದು ಪೂರ ಕೊಡ್ಪೇರು ಅಕಲ ಕೈಯರ ಅಕ್ಲು ಅವು ಯಾಗದೆಲ್ಲ ಪಾಡೋಡು ಅಂಚದು ಮತ್ತೆ ಪೂರ ಒಂದು ಆಯ್ ಬೊಕ್ಕ ಪೂಜೆ ಆನಂದ ಆಗ್ತಾ ಅವಿಡ್ದಕ್ಕೆ ಒನಸ್ ಉಂಡು ಒನಸ್ ಮಲ್ಪರೆ ಎಂಕಲ್ನ 10 ಗಂಟೆಗೆ ಪೂಜೆ ಆತನು 16 ಗಂಟೆಗೆ ಒನಸ್ ಉಪ್ಪುಂಡು ಅಂಚಾದ ಮಸ್ತ್ ಬೊರ್ತು ಕಾತು ಕುಲ್ಲೋಡು ಬಂದು ಎಂಕುಲು ಬೊಕ್ಕ ಪೂಜೆ ಪೂರ ಆಯ್ ಬೊಕ್ಕ ಇಲ್ಲ ಹೋದೆ ಎಂಕುಲು ಒನಸ್ ಮಲ್ತೆ ಹೋಟೆಲ್ ಹೋದು ಚಾಪರ್ಯ ಇಲ್ಲ ಹೋದು ಹೋಟೆಲ್ ಹೋದು ಚಾಪರ್ದ ಬೊಕ್ಕ ಇಲ್ಲ ಹೋದು ಬಟ್ ಎಂಕುಲು ಕಾಡು ಚಾಕ್ ದಾಲ ತಿಂತುಜೆ ಖಾಲಿ ಒಂಚೂರು ಯಾನೊಂಚೂರು ಚಾಪರ್ತೆ ಅಂಡ ಜೋಕುಲು ಪೂರ ದಾಲ ತಿಂತುಜೆ ರಕ್ಲು ಅಂಚ ಖಾಲಿ ಬೆಂಜಿಡೆ ಇರ್ತೀರು ಜೋಕುಲು ಪೂರ ಅಕ್ಲು ಒಡೆನ ಪೋರೆತ್ತನ ದಾಲ ತಿಂತುಜೆರು ಅಂಚ ಇಜ್ಜಿನ ಚಾ ಪರ್ಲೆ ತಿಂಡಿ ತಿನ್ನೆದ ಪಂತೆನ ಅಂಡ ಅಲ್ಲಿ ತಿಂತುಜೆ ಅಕ್ಲು ಕೂಡ ಪಿದರ್ನ ರಬಸ್ಡೆ ಪೋಪಿನ ಒಂದ ಕುಸಿಟ್ಟೆ ಇತ್ತೀರು
ತುಲೆ ಒಂದು ಲಾಸ್ಟ್ದ ಮಕ್ಕಳು ಪೂರ ಆಯ್ಕೆ ದವಸ ಧಾನ್ಯ ಪೂರ ಒಂದು ಪೂರ ವಾಡೊಂದು ಪೇರು ದೇವರಿಗೆ ಓವು ಗ್ರಹಕ್ಕೆ ಓವು ಪೂರ ಧಾನ್ಯಗಳು ಪೂರ ನಾವು ಪಾಡೋದು ಬೇರು ಪಾಡ್ದಾಯ್ಬೇಕ ಅದಕ್ಕೆ ಪೂಜೆ ಫಿನಿಶ್ ಹಾಕೊಂಡು ಕಟಕ ರಾಶಿ ಕಟಕ ಮೂಲು ತುಲೆ ಪೂಜೆ ಪೂರ ಆಯ್ಬೇಕ ಮೂಲು ಗೋಪೂಜೆ ಮಲ್ಪರೆ ಲಾಸ್ಟ್ ತಂದು ಗೋಪೂಜೆ ಮಲ್ಪರೆ ಪುಂಡು ಇದು ಪೆತ್ತೊಲೆ ಪೂರ ಪೂಜೆ ಮಲ್ತದ ಕಾಯಿ ಕಾಲೆಗೆ ಪರಂದು ಪೂರ ಕೊರ್ರೆ ಪುಂಡು ಪಾಪ ಐಕಲು ಕಾತೊಂದು ಪೇರ ಆಯ್ತು ಉಲ್ಲ ಏರ್ ಬರ್ಪೇರಕ್ಲೆ ಪರಂದು ಕೊರ್ರೆ ಬತ್ತಿರಂದೆ ಐಕ್ಲೆ ಆ ಸೈಡ್ ಉಪ್ಪು ಅಂಚ ಅತ್ತುಲೆ ಮಂಡೆ ನಾಡ ಒಂದು ಪುಲೆ ಹೆಂಗೆ ಪನೊಂದೇ ಪೇರು ಮುಳ್ತೂರ್ದು ಲಾಸ್ಟ್ ಮುಟ ಪೆತ್ತಲೆ ಪೋ ಲಾಸ್ಟ್ ಪೆತ್ತಲೆಗೆ ಎಲ್ಲ ಕೊರ್ಪುಜೇರು ಬಂಡದಾಗ ಗೊತ್ತುಂಡೆ ಫಸ್ಟ್ ದೆಕ್ಕೆ ಬತ್ತು ಪೂಜೆ ಬಟ್ರು ಕ್ಲಿಯರ್ ಅಂಚ ಫಸ್ಟ್ ದೆಕ್ಕೆ ಪೆತ್ತಕ್ಕೆ ಪೂಜೆ ಮಲ್ಪೇರು ಫಸ್ಟ್ ದೆಕ್ಕೆ ಪರಂದು ಪುರ ಕೊರ್ಪೇರು ಅಂಡಲ್ಲ ಎಂಕುಲಕ್ಕೆ ಸುಮಾರು ಪೆತ್ತಲೆ ಕೊರಿಯ ಅಂಡಲ್ಲ ಲಾಸ್ಟ್ ಪೆತ್ತಲೆ ಪುರ ಕೊರ್ರಾಯ್ಜಿ ಪರಂದು ಯಾಜಿ ಎಂಕ್ಲಿ ಬರೀಟ್ ಒಂದು ದೇವರಿಗೆ ಬೋರಿ ಒಂಜುಂಡು ತುಲೆ ಮಲ್ಲ ಅವು ಮತ್ತು ವೀಡಿಯೋ ಕರೆಕ್ಟ್ ಬತ್ತಜಿ ಮಸ್ತ್ ದೊಂಬತ್ತು ಅಂಚದು ಕರೆಕ್ಟ್ ಬತ್ತಜಿ ಮಲ್ಲ ಬಣ್ಣ ಮಲ್ಲ ಅವನ ತೂನಾನೆ ಬಾರ್ಲಿ ಪೊರ್ಲು ತೋಜು ಅಂತ ಈಶ್ವರ ದೇವರ ನಂದಿಗೆ ನಡೆ ದೇವಸ್ಥಾನ ಕೊನಪಿರ್ತುಲೆ ಬೇನಿ ಅಲ್ಲಿ ಪೊಲ್ಲೆತೆ ತುಳಿ ಪೆತ್ತಲು ಪರಂದುಗೋಸ್ಕರನೇ ಪಾಪ ಕಾತಂದು ಉಪ್ಪೇರು ಗೋಪೂಜೆ ಆಯ್ ಬೊಕ್ಕ ಲಾಸ್ಟ್ ದಾಂಡು ಬೊಕ್ಕ ಗೋಪೂಜೆ ಆಯ್ ಬೊಕ್ಕ ದೇವಸ್ಥಾನ ಪೋರೆ ಬನ್ಪೇರು ದೇವಸ್ಥಾನಕ್ಕೆ ಹೋದ ಬೊಕ್ಕ ಅವಳು ದೇವರಿಗೆ ಅಭಿಷೇಕ ಮಲ್ತಿನೇ ನಮಕ್ ತೀರ್ಥ ಕೊರ್ಪೇರು ದೇವರನ್ನ ಅಭಿಷೇಕ ಮಲ್ತಿನೇ ತೀರ್ಥ ಕೊರ್ಪೇರು ಪೂರ ಆದು ಇಲ್ಲಾಡು ಬತ್ತಿತ್ತೆ ಕುಳ್ಳಿ ಮಾತ್ರ ಡ್ರೆಸ್ ಪೂರ ಚೇಂಜ್ ಮಾಡ್ತದ್ದು ಈತೆ ಬತ್ತದು ಮುಟ್ಟೀನಿ ಎಂಕಲು ಈತೆ ಮುಟ್ಟು ಸಾಕಾದು ಮಸ್ತ್ ಸಾಕಾಂಡು ಅಂಚೆ ಅದು ಕುದೋ ನಿನ್ನ ಮನೆ ಬಂದೆ ಅಂಚೆನೆ ಈ ವ್ಲಾಗ್ ನಾನು ಇಡೆಗೆ ಎಂಡ್ ಮಲ್ಪೆ ಮಾತೆರ್ಲ ಲೈಕ್ ಶೇರ್ ಕಮೆಂಟ್ ಮಲ್ಪಲೆ ಅಂದರೆ ಸಬ್ಸ್ಕ್ರೈಬ್ ಮಲ್ಪಲೆ ಅಂಚೆನೆ ನೆಕ್ಸ್ಟ್ ವ್ಲಾಗ್ ತಿಕ್ವೆ ಮಾತೆಲ್ಲ ಚಾನಲ್ಗೊಂದು ಸಪೋರ್ಟ್ ಮಲ್ಪಲೆ ಮಾತೆರೆಗ್ಲ ಬಾಯ್.